वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। ಏಯ್ ಉಂತಿಯ ಈ ಒಟರೋಡ್ಯ ನಿನ್ನ ತೂತುಜಿ ಏನ್ ಮೇಯಿ ಎನ್ನ ಪುದರ್ ಚಿನ್ನು ಪಂದನ್ನ ಚಿನ್ನು ಬಾರಿ ಎಡ್ಡೆ ಪುದರ್ ನಿನ್ನ ಇಲ್ಲು ಎಂಕ್ ಇಲ್ಲು ಪಂದಿಜ್ಜನ್ನ ಯಾನು ಸಂಜೀವನ್ನ ನಿಲ್ಲದ ಶೆಡ್ ಡಿಪ್ಪು ಅಂಚಣ್ಣ ನಿಕ್ಕಿ ಇಲ್ಲ ಇಜ್ಜಿ ನಿನ್ನ ಅಪ್ಪೆ ಅಮ್ಮೆ ಎಂಕ್ ಎನ್ನಾಕುಲ್ ಪಂದ್ ಏರ್ಲೆಜ್ಜೇರ್ ಈ ವರಿ ಅನಾಥೆ ಇಡದಾಯಿ ಬತ್ತೀನಿ ಯಾನು ಜಗನ್ನಾಥ ರಾಯರ್ ನಿಲ್ಲದ ಬೇಲೆಗೆ ಬರ್ತೀನಿ ನಿನ್ನನ್ ಬೇಲೆ ಬರ್ರೆ ಪಂಡೆ ಈ ಬತ್ತ ದಾಯಿ ಗೊತ್ತುಂದ ಅಕ್ಲೇನ ಎದುರು ಪಾಡ್ರೆಗ್ ನಿಂದ ದಮ್ಮುಚ್ಚಿ
ಎಂಟೆಂಬೆ ದಮ್ಮುಪ್ಪುನು ನೀನು ಒಯ್ತಿಂಡನೆ ನಿಕ್ಕು ಮಾತೆರೆಲ್ಲ ಎದುರಿಸಿನ ಶಕ್ತಿ ಬರ್ಪಿನಿ ದಾ ದೆತೋನ್ ಎಂಕ ಬೊಚ್ಚನ್ನ ಎಂಕ ತೂನ ಪೋಡಿಗೆ ಹಾಕೊಂಡು ಐಟು ಪುಗೆ ಬರೋದುಂಡು ದಾಲಾಪು ಒಯ್ಪುಂಬೆ ಇರ್ದಾನೆ ಮನುಷ್ಯನ ಹತ್ತು ಪ್ರಾಣಿಯ ಛೇ ಎಂಕ್ ಜೀವನಡು ಖುಷಿ ಪೋಡಿದೆ ಖುಷಿ ಅವು ಬೇರ್ದಕ್ಕೆ ಕಷ್ಟ ಕೊರ್ದಿಲಾವು ಕೆರ್ದಿಲಾವು ಶಿನ್ನು ಇದ್ದಾಯ ಗಿಡ ಬಿತ್ತಲು ಅವು ಅಪ್ಪಯ್ಯ ಬರಿಯಾರ ಬಂದೆ ಐದು ಬರ್ತೀನಿ ಈಗ ಪೋಲ ಚಿನ್ನು ಯಾನಿ ಎನ್ನ ವಯಸ್ಸುಗೂ ಬುದ್ಧಿ ಇಜ್ಜಿ ಬಂದೀನಿ ಎನ್ನ ವಯಸ್ಸು ಬಾರಿ ಬ್ರಿಲಿಯಂಟ್ ಆ ಎತ್ತಂಡ ಪಾತೆರೆ ಸರಿ ಆಪುಜಿ ಬಂದು ಕಡಪುಡ್ದು ಬಾರಿ ಎಡ್ಡೆ ಬೇಲೆ ಮಂತ ವಯಸ್ಸು ನಿಂಡೆ ಎಂಕ್ ಮಸ್ತ್ ಪಾತೆರೆ ಉಂಟು ನಿಕ್ ದಾದ ಬೋರ್ಡ್ ಬಂದು ಯಾನ್ ಕೊರ್ಪೆ ಎಂಕ ದಾಲ ಬುಡ್ಚಿ ಈರ್ ನರಮನಿ ಲಕ್ಕ ಇತ್ತಿಂಡ ಯಾವ ನರಮಾನಿ ಪಿಲಿ ಕಾಡು ಎತ್ತಿಂಡಲ ಪಿಲಿಯೇ ಊರುಗು ಬತ್ತಂಡಲ ಪಿಲಿಯೇ ಯಾನ್ ನಿಂಡ ಎನ್ನ ಬಗ್ಗೆ ಕೇಂದಿಚ್ಚಿ ಎಂಕ ಅಗತ್ಯಲ ಇಜ್ಜಿ ಈ ಎಂಡ ಕೇಂಡಿಜ್ಜಡಲ ಯಾನ್ ನಿಂಡ ಕೇನುವೆ ಎಂಕಿ ಈ ಬೋರ್ಡ್ ಈ ನನ್ನ ಮದ್ಮೆ ಅವು ಯಾನಿರಿನ್ ಮದ್ಮೆ ಅವರಿಗೆ ಸಾಧ್ಯ ಇಚ್ಚಿ ಯಾನ್ ಆನಿಯೇ ಪಂತೆ ನಿನ್ನ ಯಾನೇ ಮದ್ಮೆ ಆಗಿ ಬಂತ ಸುರುಕೀರು ನರಮನಿ ಅಲೆ ಬೊಕ್ಕ ಮದ್ಮೆ ಅಪ್ಪೆ ಏನನ್ ಮದ್ಮೆ ಆಪಿ ನನಗೆ ಸೀರೆ ಜೊತೆ ಕೊರ್ಪೆ ಬಲ ಪೋಯ್ ಮುಂದುವೆ ಓಡೆ ಕೈಟ್ ಬತ್ತು ಹೋಯ್ಪುನಿ ಅಲ್ಲೆಲ್ಲ ಕೇಳನ ಜನ ಉಂಟು ಅಲ್ಲೆಲ್ಲ ಕೈಟ್ ಬತ್ತು ಹೋಯ್ಪುನ ಅಂತ ಧೈರ್ಯ ಬರ್ತದೆ ಮನೆಗೆ ಈಗ ಇತ್ತ ಕೈಟ್ ಬತ್ತು ಹೋಯ್ಪುವೆ ಅಲೇನ್ ಕೇನ್ನಕ್ಲು ಮಸ್ತ್ ಜನ ಒಪ್ಪೇರ ಅಂಕಲ್ ಆಂಡ ಈರಿ ಎನ್ನ ಪಾತ್ರ ಕೇಂಜಾರಡ ಇರ್ನ ಜೀವಡು ಸುಯ್ಲುಪ್ಪಂದು ನೀರುಡುಪ್ಪುರ ಮೀಂದ ಪಜ್ಜನಾಂಡಲ ನಾಡೊಲಿಗೆ ಆಂಡ ಪೊನ್ನನ ಮನಸ್ಸನ್ನು ನಾಡುಪತ್ತೆರ ಸಾಧ್ಯ ಇಚ್ಚಿ ಇರ್ನ ತಂಗಡಿ ಪಂಡ ಎನ್ನ ಅಪ್ಪೆ ಪಂಚಿನ ಪಾತೆರ ನೆನಪುಂಡತೆ ಅಂಕಲ್ ಈ ಉಲಾಯ್ ಹೋಗ ಆ ದೇವರು ಎಂಚ ಬರುತ್ತಾರೆ ಅಂಚನ ಫ್ರೆಂಡ್ಸ್ ನಕ್ರೋಡು ಒಂಜಿ ವೀಕ್ ಪಿಕ್ನಿಕ್ ಹೋಂದುಲ್ಲೆ ಓಕೆ ಪಂತಿನತೆ ಇಂಕೊಂಜಿ ಎಡ್ಡೆ ಜಾಬ್ ತಿಕ್ಕಿಬೋಕಾಯ್ತ ಬಗ್ಗೆ ಡಿಸೈಡ್ ಮಾಡ್ಬೇಕ